ಮಾತೆರೆಗ್ಲ welcome back to Kavana Rai Karavali vlogs. ನಾನು ಇತ್ತೆ ಮಧ್ಯಾಹ್ನ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ 12:25 ಆಂಡ್. ನಮ್ಮ ಇತ್ತೆ ದೂರ ಪೋಂದುಲ್ಲ ಪಂಡ ಎನ್ನ ಎನ್ನ ಊರಿಗೆ ಪೋಂದುಲ್ಲ ಅಂಚ ಬಾರಿ ಖುಷಿ. ಒಂಜಿ ಕಡೆ ಖುಷಿ, ಒಂಜಿ ಕಡೆ ಬೇಜಾರು. ಖಾಲಿ ಪೋದು ಬರೋಡಾತ್ರಿ ಒಂಥರ ಖುಷಿ ಅಂಚ. ಅದು ಅವಳು ಎಂಕಲ್ನ ಹಾಯ್ ಬನ್ನಿ, ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಅವಳು ಎಂಕಲ್ನ ಟೀಚು ಕೇಕ್ ಎಂಕಲ್ನ ಊರ್ದ ಜಾತ್ರೆ, ಡೈಲದ ಜಾತ್ರೆ ಬಂದು ಅಂಚ. ಮೊಲೆಗೆ ಎಕ್ಸಾಮ್ ಇತ್ತು. ಎಕ್ಸಾಮ್ ಅದು ಬರ್ತೀನಿ ನಾನು. ಎಲ್ಲ ಲಾಸ್ಟ್ ಎಕ್ಸಾಮ್ ಉಂಟು, ಎಲ್ಲ ಲಾಸ್ಟ್ ರೈಮ್ಸ್ ಅಂಚ. ಅದು ಮಲ್ಲೇಜ್ಬೋದು. ಓಕೆ, ಎಂಕ್ಲು ನೈಟ್ ರಿಟರ್ನ್ ಬರೋಂದಿಲ್ಲ. ಇತ್ತೆ ಫಸ್ಟ್ ಕಿನ್ನಿಗೋಳಿಗೆ ನನ್ನ ಫ್ರೆಂಡ್ನ ಇಲ್ಲಾಡು ಒಂಜಿ ಕೇಕ್ ಎರಡು ಪಂಡ 3 KG cake order ಕೊಡ್ದಿತ್ತೇರು. ಅಕ್ಲೆಗೆ ಆಕ್ಚುಲಿ ಈವ್ನಿಂಗ್ ಓಡಿತ್ತಂಡ. ಅಂಚ ಪಂಡ ಈವ್ನಿಂಗ್ ಇಜ್ಜೆ ಅನ್ನಂದು. ಅಂಚ ಅದು ಆ ಪಂಡೇರು ಕಿನ್ನಿಗೋಳಿಡು ಎಲ್ಲ ಬುರ್ತದ ಏರ್ನಲ್ಲ ಇಲ್ಲಿ ಇತ್ತಂಡ ಅಲ್ಪ ದಿಯರ್ನಲ್ಲ ಕಲೆಕ್ಟ್ ಮಾಡ್ತಾರೆ. ಅಂಚ ವಿಡಿಯೋ ಬಾತಿದ್ದಿಲ್ಲ ಕೇಕ್ದ. ಅಂಚ ವಿಡಿಯೋ ತೂಯರತ್ತೆ. ಅಂದು ಕೇಕ್ ಇಂಕ್ ಕಸ್ಟಮೈಸ್ ಕೇಕ್ ಇತ್ತೀನಿ 3 ಕೆಜಿದ. ಅಂಚ ಇತ್ತೆ ಫ್ರೆಂಡ್ ಇಲ್ಲಾಡು ಕೇಕ್ ದೀದು ಬತ್ತೀನಿ. ಅಕ್ಲು ಬಯ್ಯ ಕಲೆಕ್ಟ್ ಮನ್ಪು ಇವರಿಗೆ. ಎಂಕಲ್ ಬನ್ನ ನೈಟ್ ಲೇಟ್ ಆಪುಂಡತೆ. ಅದು ಓಕೆ ಮಲ್ಲಿ ಜಲ್ದಿ ಇಲ್ಲೇ ಬಂದಿರ. ಅಂಚ ಅಂಚ ಎಂಕ್ಲಿತ್ತೆ ಪಿದಾಡಿಯ. ಮಸ್ತ್ ಎಕ್ಸೈಟಿಂಗ್ ಅದುಲ್ಲ. ಮತ್ತೆ ಟೀಚು ಟೀಚು ನಾ ಜಿಲ್ಲ ಪೋಪಿನಿ. ಅಂಚ ಎಂಕ್ಲಿತ್ತ ದೇರ್ಲಕಟ್ಟೆ ರೀಚ್ ಆಯ. ಅಂಚ ಮಗಳು ಡೈರೆಕ್ಟ್ ಸ್ಕೂಲ್ ಉಟ್ಟು ಬೈದಿನ ಅಂತೆಲ್ಲ ಜೋರು ಬಡಾತ. ಅಂಚ all time favourite ಅವಿನ್ ಮಿಲ್ಕ್ ಬೈದೆ. ತುಲೆ ನಮ್ಮ ಕೇರಳ ರೀಚ್ ಆಯ. ಎಂಕಲ್ನ ಬಾರ್ಡರ್ ಆಪುಂಡು ಇಲ್ಲ. ನಮ್ಮ ರೀಚ್ ಆಯ. ನಾನು ಒಂತೆ ಇಲ್ಲಾಗ. ತುಲೆ ನಮ್ಮ ಇಲ್ಲು ನೆಟ್ಟೆ ರೈಟ್ ಪೋಂಡ ಎನ್ನ ಇಲ್ಲು ಪಂಡ ಎನ್ನ ಅಮ್ಮನ ಇಲ್ಲು. ಇತ್ತೆ ಡೌನ್ ಪೋಪಿನಿ. ಇತ್ತೆ ನಮ್ಮ ಪೋಪಿನಿ ಅಜ್ಜಿ ಇಲ್ಲು. ಅಜ್ಜಿ ಇಲ್ಲದಲ್ಲಿ ಪೊಪ್ಪುನು ಜಾತ್ರೆ. ಅಂಚ ನಮ್ಮ ಇಲ್ಲುಲ ಅಜ್ಜಿ ಇಲ್ಲ ನಡತೊಂದು ಪೋರ್ಲ ಉಲ ಹಿಡ್ದು ನಡತೊಂದು ಪೋರ್ಲ ಒಂತೆ ಉಪ್ಪುನು. ಇತ್ತೆ ನಮ್ಮ ಗಾಡಿ ಪೋಂಡುಲ್ಲ. ಅಂಚ ರೌಂಡ್ ಹಾಕದ್ ಪೋಪಿನಿ. ಎಕ್ಸಾಮ್ಸ್ ಎಲ್ಲ ಮತ್ತೆ ಎಕ್ಸಾಮ್ ಹೋಗ್ತೀನಿ. ಎಣ್ಣೆ ಹೇಳ್ತಾರೆ. ಇಂಚಲ ಉಂಡ ಎಂಕ್ ಎಂಕ್ಲೇಂ ಬುಡ್ದು ವನಸು ಗುಲ್ದಿನ. ಇಂದು ಏರೆಗ್ ದೀತೀನಿ ಓಡಿ ಬರಂದಿದ್ದೀನಿ. ಮದ್ದು ಮಾತ್ರ ಉಂಟು. ಏನ್ ಬತ್ತಿದ ಮೇರು ಖರ್ಜೂರ ಕಂದೆರ ತುಕುನು. ಹಾ, ತೆತ್ತಿರಿಗೆ ಮಾತ್ರನಾ? ದೇನ ನಾನಿ ಮಾಮಿ ವನಸ್ ಮಂತೊಂದುಲ್ಲೇರು. ಮೊಕಲ್ ಪೂರ ಎಂಕ್ಲೇನ್ ಕಾತದ ಜೇರು. ಏ ಯಾನ್ ತೂತಿನಿ ತುಲೆನ್ನ ಅಮ್ಮನ ಅಮ್ಮ. Who are you? ಮೂಲೊಂಜಿ room ಉಂಡು, ಮೂಲೊಂಜಿ ರೂಮು, ಮೂಲೊಂಜಿ ರೂಮು, ಕಿಚನ್. ಬೇರ್ನ ಗುರ್ತುಂಡ ನಿಕ್ಲೆಗ್? ಒಲ ತುಯ್ಲ ಕಾಪುನದಿ ಪೊಂಜೋನು. ಒಂದು ಜಾತ್ರೆ ಬಂದು ಮುರಾಣಿ ವೈದ್ಯರಾರು. ಮೂಲೇರಿ ವಾಶ್ರೂಮ್ ಉಂಟು ಪುಚ್ಚಿಂದ ದಿಕ್ಕು ಪೋನು ಬುಯಿ ದಾದಾ ಬಾರಿ ಹಂಗಲ್ಲ ಬಾರಿ ಅಂಗಲಪ್ಪು ವಿಡಿಯೋ ಕತೆ ಮಾತೆಲ್ಲ ತುಲೆ ನಂದು ರಡ್ನೇತ ಮಾಮಿ ಲೆಪ್ಪುನ್ ಮಾತ್ರ ಆಂಟಿಂದು ಆ ಮುರನ್ ಚಿಪ್ಪಾರದ ಜಾತ್ರೆ ಪೋದಿತ್ತತೆ ಮೇರ್ ನಾನು ಇಲ್ಲ ಅದು ಸಾರಿ ಪರಂಗಿಪೇಟೆ ಅವು ದುಂಬು ಚಿಪ್ಪಾರಡಿತ್ತೀನಿ ಇತ್ತ ಪರಂಗಿಪೇಟೆ ಇಂಚ ಎಂಕನ ಶುಂಠಿ ಕಾಯಿಪೆ ದೀದ ಬುಯಿ ಸರಿ ಸರಿ ಅಂಚ ಅಂಚ ಇದು ಪದಲ್ಲ ಇದು ಸೆಕೆ ಆಯ್ತಾ ಅಂಚೆ ಶರ್ಟ್ ವಾಡಂದೆ ಕುಲ್ದಿನಿ ಯಾರು ತೋಟದ ಗಾಲಿ ಅತ್ತೆ ಯಾವ ಕುರ್ಚಿ ಕೋರಿದ ಬಗ್ಗೆ ಕೇಳಿದ್ರೆ ಮಂತದ ಫೇಮಸ್ ಪಾಯಸ ಕುಡಿಯುವ ವಿಧಾನ ಅಂಚ ಬರ್ಪೆ ತಿಂದಿನ ಜಾಸ್ತಿ ಉಂಟು ಬಂದಿ ಉಜ್ವಲ್ ಏನ ಗಾರೆಗ್ ನಾ ರಾತ್ರಿಗೆ ಐದು ಅರ್ತು ಬರ್ಪೇರ ರಾತ್ರಿ ಗಾಟ ರುಂಚಿ ಅರ್ತು ಬರ್ಪೇರ ಅಂದು ಗಂಜಿದಾದ ಹಾ ಮೇರ್ನ ದೊಂಡೆ ಅಂಚೆನೆ ಅವೇ ಅಡ್ಜಸ್ಟ್ ಮಂತ್ಲಿ ಆರು ಪಿರೌಡ್ ಪನ್ಪಿನಿ ಎನ್ನ ವೀಡು ದೆಪ್ಪು ಎನ್ನ ಲೋಟ ಬೇರೆ ಗೊಬ್ಬುನಾರ್ ಎನ್ನ ಸೆಕೆಂಡ್ದ ಮಾಮು ಎನ್ನ ಮಾಮುನಕುಲು ಮಾಮಿನಕುಲು ಆವಡ್ ಮಾತೆರ್ಲ ಫ್ರೀ ಉಲ್ಲೆರ್ ವೀಡಿಯೋ ಪೂರ ಮಸ್ತ್ ಸಪೋರ್ಟ್ ಮನ್ಪುವೆರ್ ಮಸ್ತ್ ಖುಷಿ ಆಪುಂಡು ಎಂಕಿಲ್ಲ ಪೋಪಿನ ಪನ್ನಾಗ. ತುಲೆಂಕಲ್ನ ಲಗೋರಿದ ಬಾಲ್ ಗೂಯಲ್ಗ ಬುಡ್ದುನ್ ಅಂಚ ಬಾಲ್ ದೆಪ್ಪು ನೀರಿಂದ ಮಾತ್ರ ತೂಪಾವುಜೆ ನಾವೇ ಆಯ್ಗೊಂಚೂರು ವೀಡಿಯೋಡು ಚೂರು ಪಿರಾಯೆ ಮಾಸ್ಟರ್ ಬ್ಲಾಸ್ಟರ್ ಏರ್ಲೆ ಜನ ಮೆಗ್ಗೆ ಎನ್ನ ಇಲ್ಲಡುಪ್ಪು ತಾಯೇನೆ ಅಂಡ್ ಆಯನ ಮೋನೆ ತೂಪಾರೆ ಅಲ್ಲಿಗೆ ಅಂಚನೆ ಅಂದ್ರು ದೆಪ್ಪುಂಬೆ ತಾರ ಇಲ್ಲ ದೆಪ್ಪುಂಬೆ ಇಟ್ಟು ಬೂರುಂಡು ತುಲೆಂಕನ ಗುಯಲ್ ಇಲ್ಲದ ಸಾರಿ ನಮ್ಮ ಇಲ್ಲದ ಗುಯಲ್ ಬಾಲ್ ಪಾಡ್ನಿ ಇರ್ಲತ್ತೆ ಎನ್ನ ಕಂಡನಿ ಪಾಡ್ನಿ ಅಕಲ್ ಪಾಪ ಸಮಾಟ ಗೊಬ್ಬೊಂದಿತ್ತೇರು ಬೇರೆ ಬತ್ತದ ಉಪದ್ರ ಅಂತೇರು ತುಲೈತ ಉಲೈ ಒಂಜಿ ಸೊರಂಗ ಉಂಡು ನೀಟೆ ಉಲೈ ಪೋಡು ಸೊರಂಗ ಅದಮ್ಮೆ ಆ ಓಡೆ ಕನೆಕ್ಟ್ ಆಪುನ್ ಬೇ ಸುರಂಗ ಮಸ್ತ್ ಉಲೈ ಓಡೆ ಕಿನಿಗೊಲಿಗೆ ಎತ್ತುನ ತೀಚು ಎಕ್ಕಲಚ್ಚಿ ಆ ಗಟ್ಟಿಜ್ಜಿ ಬೂರ್ಂಡ ಬಾಲ್ ಬರುವ ಏನಿ ಏ ರಂಕಿದು ಎತ್ತಿನ ಆಗ ದೆಪ್ಪರ ಗೊತ್ತು ಪಡೆ ಬಾಮೂಲು ಬೆಚ್ಚ ಬಂಡ ನಮ್ಮ ಇಲ್ಲದಲ್ಪ ಇಂಚ ಬೆಚ್ಚ ಮೂಲು ಬೆಚ್ಚಡು ಕುಲ್ಲರ ಪೂಜೆ. ಫ್ಯಾಲ್ನ ನಾಟುಜಿ ಮೊಲ್ನ ಬುವಿನ ಅಂಚ ಇಂದು ಎನ್ನ ಅಜ್ಜಿಲ್ಲು ಅಮ್ಮನ ಅಮ್ಮನ ಇಲ್ಲು. ಎನ್ನ ಅಕ್ಕನ ಮಗೆ, ಅಕ್ಕ ಬಂದ ಅಮ್ಮನ ಮೆಗ್ದಿನ ಮಗೆ. ಸಾರಿ, ಅಮ್ಮನ ಮೆಗ್ದಿನ ಮಗಲ್ನ ಮಗೆ. ಚುಚು ಇರು ಓಲ್ಬೈದಿನಿ ಬೂಯಕ್ಕನಿಲ್ಲ. ಅಮ್ಮನ ಅಜ್ಜಿಲ್ಲತ್ತೆ, ದೊಡ್ಡನಿಲ್ಲತ್ತೆ, ಕೊಮ್ಮಿ ದೊಡ್ಡನಿಲ್ಲತ್ತೆ ಅಂದು ಭೂವಿಯಕ್ಕನಿಲ್ಲತ್ತು, ದೊಡ್ಡನ ಇಲ್ಲ ಇರ್ನ ದೊಡ್ಡನ ಎನ್ನ ಅಮ್ಮನ ದೆತ್ತೊಂದುಲ್ಲೇರು ಇನ್ ಯಾವ ಗೊತ್ತೀಚ್. ಸಕ್ಷು ಸಕ್ಷು ಎಂಕಿಜ್ಜಿ ಐಸ್ ಕ್ರೀಮು? ಎಂಕಿಜ್ಜಿ ಐಸ್ ಕ್ರೀಮು? ಅವು ಭುವಿ ಅಕ್ಕನ ಆಸೆ ಬೂರ್ನು ತೋಜೋಡು ಬೂರ್ನಿ ಐಕ್ ಚಿಚಿ. ಬಿನ್ನೇರು ಪೂರ ಎಂಕಲ್ ಬಂದಾಗ ಪೋತೇರು. ಎಂಕಲ್ ಬನ್ನ ಒಂತೆ ಜನ ಇತ್ತೇರು. ಅಂಕಲ್ ಬೊಕ ಒಂತೆ ಕುಲ್ಲಿನೇ ಪೋಯೇರು. ನಾನ ರಾತ್ರಿ ಮಧ್ಯಾಹ್ನ ಬಯ್ಯಡ್ದು ಬೊಕ್ಕ ಬರೋಡು. ಅಂಚ ಜಾತ್ರೆ ದಡೆವರ ಪೋಡು. ಬರ್ಪುಜಲ್ವಮ್ಮ ಅಲ್ಲ. ಎಲ್ಲ ಕೊಡುವ ಮಂಡಿ ಬರುವುದು. ಇತ್ತೆ ಐನ್ ಇರುವ ಪೂರ ಕುಲೋಂದ ಒಂತೆ ಜನ, ಒಂತೆ ಜನ ಪೋಂದುಲ್ಲೇರು ತುಲೆ. ಆಮೇಲೆ ಅಕ್ಲೆ ತೋಟೊರ್ದು ಪೋರೆ. ಅಲ್ಪ ರಡ್ಡ್ ಮೂರು ಜನ ಉಲ್ಲೇರು ಅತ್ತೆ. ಅಕ್ಲೆ ತೋಟೊರ್ದು ನಡತೋಂದು ಪೋಪೇರು. ಕುಲೋಂದ ಜಾತ್ರೆದಡೆ ಪೋಡಿತ್ತೆ ಒಂತೆ ಪೊರ್ತು ಬುಡ್ದು. ಇತ್ತೆ ಅವಳು ಕಟ್ಟ ಅವನುಂಡು ತೋಜೋಡು. ಇಂಚ ಕೋರ್ದ ಕಟ್ಟ ಇಂಚ ನನ್ನ ಚುಪೊಕ್ಕ ಪೋಪಿನಿ. ಮೂಲು ಐಸ್ ಕ್ರೀಮ್ ಲೆಕ್ಕ ಬಂತಲ್ಲ. ನಾನು ಚಲ್ನ ಲೆಕ್ಕಡ ಒಂಜಿ ಐಸ್ ಕ್ರೀಮ್ ಅದ. ಹಾಂ, ಒಂಜಿ ಅಂಚ ಪೋರಂಡಿತ್ತೆ. ಅಂಕಲ್ ಜಾತ್ರೆದಡೆ ಪೋರೆ ಪಿದಡಿಯ. ಇತ್ತ ದಾಲ ಇಜ್ಜಿ. ನನ್ನ ರಾತ್ರಿ ಒರ್ಂಬಂಟೆ ಒರ್ಂಬನ ಒರ್ಮರಿಕ್ಕದನ್ನ ಕೋಲ ನೇಮ ಸ್ಟಾರ್ಟ್. ಅಂಚ ದುಂಬು ಪೂರ ಇಂಕ್ಲೆ ಎಲ್ಲಿ ಒಪ್ಪುನಾಗ ನಾಟಕ ಬೊಕ್ಕ ಡಾನ್ಸ್ ಪೂರ ಇತ್ತಂಡು. ಇತ್ತೆ ದಾಲ ಇಜ್ಜಿ. ಇತ್ತೆ ಬೋರಿಂಗ್ ಮಾತ್ರ ಜಾತ್ರೆ ಮುಲ್ಪದ. ದುಂಬು ಎಂಕಲ್ ನಾ ಅಂದು ಡಾನ್ಸ್ ಪೂರ ನಾಲ್ ನಾಲ್ ಡ್ಯಾನ್ಸ್ ಮಂತೋನಿತ್ತ, ಬೇರೆ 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 ಡ್ಯಾನ್ಸ್. ಐದು ಬೊಕ್ಕ ನಾಟಕ ಸ್ಟಾರ್ಟ್. ಬೇತೆ ನಲುಪು ಎಂಕಲ್ ಒಂಜಿ ಟೀಮದ ಡ್ಯಾನ್ಸ್ ಉಪ್ಪುನು. ಬೊಕ್ಕ ಎಂಕ್ಲೆ ಕಲ್ಪುನು, ಎಂಕ್ಲೆ ಮನ್ಪುನು. ಬೊಕ್ಕ ರೆಂಟುದ ಪೂರ ಡ್ರೆಸ್ ಪೂರ ಉಂಡತೆ. ಎಂಕ್ಲೆಗ್ ಐತ ಪೂರ ಐಡಿಯಾ ನಿಜ್ಜಂಡ ಆ ಟೈಮುಡು. ಒಲ್ಪ ತಿಕ್ಕುಂಡು ದಾದ ಅಂಚ ಪೂರ ಖರ್ಚು ಮನ್ಪುನ ಆತ ಪೂರ ಮಂಡಿಚ್ಚ. ಅಂಚ ಇಲ್ಲ ನಮ್ಮ ಊ ಡ್ರೆಸ್ ಆ ಡ್ರೆಸ್ ಬೇರೆ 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 ಡ್ಯಾನ್ಸ್ ಮನ್ಪುನು. ಅಂಚ ಅಂಚಿತ್ತೆ ಹೂಲೇಜಿತ್ತೆ ನಾಟಕ ಪೂರ ದಾಲೇಜಿತ್ತು. ಒಂದು ರಾತ್ರಿ ಪೂರ ನಾಟಕ ಪೂರ ಮುಕುಲ ಏಪಲ ಮಂಜೇಶ್ವರದ ಅಕಲ್ನ ಜೆ ಪಿ ತುಮಿನಾಡು ಅಕಲ್ ಪೂರ ಉಲ್ಲೇರತೆ. ಜೆ ಪಿ ತುಮಿನಾಡು ಅತ ಅಕಲ್ನ ಪೂರ ನಾಟಕ ವರ್ಷ ಅಲ್ಲ ಮಸ್ತ್ ಎಡ್ಡೆ ಒಂದಿತ್ತಂಡು ಮಾತ್ರ. ಇತ್ತೆ ದಾದಲ ಇಜ್ಜಿ. ಇತ್ತೆ ಬೋರಾಪುಂಡು ದಾದ ಅನ್ಪುಂಡು. ಖಾಲಿ ಒಂಜಿ ನಾಲ್ ಸಂತೆ ಬತ್ತುಪ್ಪುಂಡು ಆತೆ. ದುಂಬು ಮಸ್ತ್ ಜನ ಮಸ್ತ್ ಸಂತೆ ಅಂಚ ಪೂರ ಇತ್ತಂಡು. ಇತ್ತೆ ಫುಲ್ ಚೇಂಜ್ ಆತಂಡು. ಎಂದು ದುಂಬು ಕಂಡ ಇತ್ತಂಡು. ಐನಿತದೆ ಎತ್ತದು ಸಾದಿ ಮಂದಿರ್ ಒಂದು ಕಂಡ ಇತ್ತದ. ಮುಲ್ಪನೆ ಸ್ಟೇಜ್ ಪೂರ ಇತ್ತು ಅಂತೀನಿ. ಫುಲ್ ಕಂಡ ಫುಲ್ ಜನ ಒಂದು ಇತ್ತಂಡು. ಇತ್ತೆ ತುಲೆ ದಾಲ ಫುಲ್ ಚೇಂಜ್ ಆತಂಡು. ಅವು ಜಾತ್ರೆ ಆಪಿನ ಇಲ್ಲುಂಡತೆ. ಅವು ದುಂಬು ಎನ್ನ ಅಜ್ಜೇರು ಅಮ್ಮನಕಲ್ ಪೂರ ಇತ್ತಿನ ಇಲ್ಲು ಪಂಡ ಪೂರ ಒಟ್ಟುಗಿತ್ತಿನ ಅಕಲ್. ಎನ್ನ ಅಜ್ಜೇರ್ನ ಮೆಗ್ಗೆ ಅಜ್ಜೇರು ಅಕಲ್ ಪೂರ ಅಂಚ ಐದು ಬೊಕ್ಕ ಅಜ್ಜೆರ್ನ ಮೆಗ್ಗೆ ಒರಿ ಐಟ್ ಇತ್ತೀನಿ ಅಕಲ್ ಫ್ಯಾಮಿಲಿ. ಅಂಚ ಆರ್ ಅಜ್ಜೆರ್ ಇತ್ತೆ ತೀರಿಯೆರ್. ಐದು ಬೊಕ್ಕ ಇತ್ತಾರ್ನ ಮಗೆ ಉಲ್ಲೇರು. ಅಂಚ ಮಲ್ಲ ಇಲ್ಲಡಿತ್ತೆ ಅರ್ನ ಮಗೆ ಮಾತ್ರ ಒಪ್ಪುನು. ಅಂಚ ದುಂಬು ಪೂರ ಒಟ್ಟುಗೆ ಇತ್ತೇರಿಗೆ ಅಕಲ್. ಪೂರ ಮಸ್ತ್ ಸ್ಟೋರಿ ಉಂಡೈತಾ ಪಂಡ ಅಕಲ್ ದುಂಬು ಒಟ್ಟಿಗೆ ಇತ್ತೊಂತಿನ ವನಸ್ತ ಪೂರ ಐತ ಪೂರ ಸ್ಟೋರಿ ಬಂದು ಇತ್ತೇರು ಮಸ್ತ್. ಅಂಚ ಇತ್ತೆ ಅಲ್ಪ ಜಾತ್ರೆ ಆಪಿನಿ ಅವು ನಮ್ಮನೆ ಇಲ್ಲ. ಅಂಚ ದುಂಬು ಇತ್ತೆ ಅತ್ತು ಇನ್ನು ಮೆಗ್ಗೆದುಲ್ಲೆ ದೂರೋಡು ಐಸ್ ಕ್ರೀಮ್ ತಿನ್ನೊಂದು ಬರೋದುಲ್ಲೆ. ಎಂಕ್ಲಿಲ್ಲ ಪತ್ತೊಂದು ಪೋಂದುಲ್ಲ ಇಲ್ಲ ತಿಂದ್ರೆ. ಅಂಚ ಮ್ಯಾಗ ಮಸ್ತ್ ಖುಷಿ ಆಯ್ತು ನೀನಿ. ಜಾಲ್ಡ್ ಪೂರ ಗೊಬ್ಬರ ಜಾಲ್ಡ್ ಇಲ್ಲ ತ ಮಾತೆಲ್ಲ ಇಲ್ಲಡ ಗಲಿ ಗಲಿ ಉಲೈ ಪಾರ್ದು ಬಾಕ್ಲಿ ಪಾಡೊಂದು ಉಪ್ಪು ಖಾಲಿ ಬಯ್ಯ ಮಾತ್ರ ಪಿದೈ ಬಿಡ್ತೀನಿ. ಅಂಚ ಎನ್ನ ಮಗಲೆಂತುಲ್ಲ ಐಸ್ ಕ್ರೀಮ್ ಕೊನೊಂದುಲ್ಲ ಅಲ್ಲ. ತುಲೆನ್ನ ಮೂಜಿನೆತ ಮಾಮುಂದು ಮೇರ್ನ ಮಗೇನೆ ನಮ್ಮ ಇಲ್ಲಡುಪ್ಪುನು. ಪೋಯೆದುರು ಬೂರಿ ಅಂಡ ಈ ಬೂರಿ ಅಂಡ ಮಲ್ಲೆ ಜಾಯಿನ್ ತಿರ್ತು ಪಾಡೊಚ್ಚಿ. ಅಂಚ ಮತ್ತೆ ನಮ್ಮ ಇಲ್ಲಾಗ ನಮ್ಮ ಇಲ್ಲದ ಸೈಡ್ ಪಕ್ಕಲ್ ಒಂದು ಜೆತ್ತಿತ್ತಲ್ಲ ಮೊಲ್ ಜೆತ್ತಿತ್ತಲ್ಲ ಇಂಗ್ಲು ಪೋತಿನ ಗೊತ್ತೇಜ್ಜಲ್ಲಿ ಮೋನೆ ಬಾಚ ದುಪ್ಪು. ನನ್ನ ರಾತ್ರಿಗೆ ರೆಡಿ ಅವನುಂಡು. ದಾದೆ ದಾದಾ ತಿನ್ನೆ ಐಡಿಯಲ್. ಪಿದ ಐಸ್ ಕ್ರೀಮ್ ಮೂಲ್ ದಕ್ಕದೇರು. ಉಲ್ಲ ಇದ್ದ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೆ ಡಾಕ್ಟರ್ ಬಂತೇರಿಗೆ. ಉಲ್ಲ ಇದ್ದ ಮಾತ್ರ ತಿನ್ನೋಡು ಪಿ ಆತು ಸಾರಿ ಪಿದ ಇದ್ದ ಪೂರ ತಿನ್ರೆ ಬಲ್ಲಿಂದ ಐಕ್ ಐಸ್ ಕ್ರೀಮ್ ದಲ್ಲ ಪಿದ ಇದೆ ದಕ್ಕದೀನಿ. ಎಂಚಿನ ಪೂರ ಪೇಷಂಟ್ ಉಪ್ಪೋಡು. ದೇನ್ ಬೇರೆ ಲೇಟ್ ಆದ್ ಲೇಟೆಸ್ಟ್ ಆದ್ ಬತ್ತೀನಿ. ಆ ಬೇಲೆ ಮಂದೆ ಅನ್ ಗೊತ್ತಾವಡತೆ ಐಕ್ ವೈರಸ್ ಪಾಡೊಂದಿನಿ. ಇತ್ತೆ ರಾತ್ರಿ ದೇಕ ಬಲಸರಿ ಪೂರ ರೆಡಿ ಆಂದು. ಓ ಎಂಕಲ್ ನೈಟ್ ಒರ್ಂಬ ಗಂಟೆ ದಂಚಿ ಪಿದಡಿಯ ರಿಟರ್ನ್ ಇಲ್ಲ ಪೋರೆ ಎಲ್ಲೆ ಮಗಲ ಎಕ್ಸಾಮ್ ಉಂಡತೆ ಮೂಲು ಒಂಚ ಪೇರ್ ಬೊಡಿತ್ತನ ಉಂತಯ ತುಲೆ ಕೇರಳ ಪೂರ ಪೊಲೀಸ್ ತಕಲ್ ಚೆಕ್ಕಿಂಗ್ ಆವೊಂದುಂಡು ಒಟ್ಟು ಉಂಡತೆ ಎಲ್ಲಂಜಿ ಅಂಚಾದ್. ಓಕೆ ಯಾನ್ ಈ ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ಲಾಗ್ ದೊಟ್ಟುಗು ತಿಕ್ವೆ. Thank you, take care, bye, subscribe ಮನ್ಪುಲೆ.